ನಮಸ್ಕಾರ ಫ್ರೆಂಡ್ಸ್, ಇನಿ ನಮ್ಮ ಸೇಮಾಯಿ ದಡ್ಡೆ ಮಲ್ತಂದುಲ್ಲ. ಸೇಮಾಯಿ ದಡ್ಡೆ ಮಲ್ಪುನ ಅಂಡೆ ಒಪ್ಪಂದೆಲ್ಲ ಖಾಲಿ ಚಕ್ಲಿ ಮಲ್ಪುನ ಅಂಡೆಡೆ ಸೇಮಾಯಿ ದಡ್ಡೆನ ಎಂಚ ಸುಲಾಬೋಡು ಮಲ್ಪೊಲಿ ಪಂಡದು ಇನಿ ತೂಕ ಐಡ್ ದುಂಬು ನಿಕು ಚಾನಲ್ಗೆ ಪೊಸತ್ತಾಂಡ ಧನ್ವಿ ಹೋಮ್ ಕಿಚನ್ಗೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಹೊಸ ಹೊಸ ವಿಡಿಯೋ ತುದ್ದು ನಿಕುಲ್ಲ ಟ್ರೈ ಮಲ್ಪುಲೆ. ಇತ್ತೆ ನಮ್ಮ ಸೇಮಾಯಿ ದಡ್ಡೆ ಮಲ್ಪುನ ಎಂಚ ಅಂತೂಕ ಬಲೆ ಸುರಿಯುಟ್ಟು ಅರಿನ ದೆಕ್ಕದ ನೆನೆತದೀಕ ಒಂದಕ್ಕೆ ಯಾನು ಒಂಜಿ 2 ಕಪ್ ಉರ್ಪೆಲರಿ 1 ಕಪ್ ಬೊಲಾಂತರಿದ ತೊಂದೆ ಒಂಜಿ 4 ಗಂಟೆದ ಪೊರ್ತು ನೆನೆತದೀತೆ. ನನ ಅವನೇನು ಕಡೆಯದು ಬಂದ ಮಲ್ತೊನ್ಗ ಬಂದ ಉರುಂಡೆ ಕಟ್ಟರೆಗೆ ಆಪಿನಾತ್ ಗಟ್ಟಿ ಆದುಪ್ಪೊಡು ನೀರಾದುಪ್ಪರಲ್ಲಿ ಗ್ರೈಂಡರ್ ದಾಂಡ ಗಟ್ಟಿಯೇ ಕಡೆಯುಂಡು ಮಿಕ್ಸಿಡ್ ಕಡೆಯಿಂದ ನೀರಾದಿತ್ತಂಡ ಅವೇನು ಬನಲೇಡು ಬೆಚ್ಚ ಮಲ್ತದು ಗಟ್ಟಿ ಮಲ್ತು ನೋಡು. ಕಡೆನಾಗ ರುಚಿಕು ಬೋಡಿತಿನಾತು ಉಪ್ಪು ಪಾಡೋಡು. ಒಂಜಿ ಮೀಡಿಯಂ ಸೈಜ್ದ ಉರುಂಡೆ ಕಟ್ಟದಾದ ಒನೇನು ಇಡ್ಲಿ ಬೇಪಾವನ ಬಾಜನೋಡು ಬೇಯರದೀಕ ಐಟ್ ತಿಡ್ತಿಡು ನೀರು ದೆತ್ತೊಂದು ಮಿತ್ತಡು ಉರುಂಡೆಲೆನ್ ದೀದು ಬೇಯ್ಪಾಗ ಸ್ಟೀಮ್ಡ್ ಬೇಯ್ಪುಂಡು. ಯಾನೊಂದೇನು ಒಂಜಿ 20 ನಿಮಿಷ ಬೇಯ್ಪಾದೆ. ನಮ್ಮ ಉರುಂಡೆ ಬೇಯೊಂದುಪ್ಪುನಾಗ ಸೇಮಾಯಿ ದಡ್ಡೆ ಮಲ್ಪುನಂಚಿನ ಅಂಡೆನು ರೆಡಿ ಮಲ್ತೊನ್ಗ. ಯಾನ್ ಮೂಲು ಚಕ್ಲಿ ಮಲ್ಪುನ ಸಾಧನನೇ ದೆತ್ತೊಂದಿನಿ ಐಕ್ ಅಚ್ಚಿ ಮಾತ್ರ ಕಿಂಜ ಕಿಂಜ ಹೊಟ್ಟೆ ಉಪ್ಪು ನಂಚಿನೇನು ದೆತ್ತೊಂದೆ ಸಪೂರ ಇತ್ತಿನಾತ್ ಸೇಮಾಯಿ ದಡ್ಡದ ಟೇಸ್ಟ್ ಜಾಸ್ತಿ. ಸುರೂಟ್ ಒಂದಕ್ಕೆ ಒಂಚೂರು ಎಣ್ಣೆ ದೆತ್ತೊಂದು ಪೂರ ಕಡೆಕ್ಲ ಪೂಜೊನಗ ಅದ ಒತ್ತರೆಗೆ ಸುಲಭ ಆಪುಡು. ನಮ್ಮ ಸುರೂತ ಸರಿ ಒತ್ತನ ದುಂಬು ಪಾಡಂಡ ಯಾವು ಬೊಕ್ಕ ಗಡಿ ಗಡಿ ಪಾಡುಂದಿಜ್ಜಿ. ಇತ್ತೆ ನಮ್ಮ ಉರುಂಡೆ ಬೇಯ್ದಂಡು ಬೇಯ್ತಿ ಬೊಕ್ಕ ಗ್ಯಾಸಿನ ಬಂದ್ ಮಲ್ಪರೆ ಬಲ್ಲಿ ಸ್ಲೋಟ್ ದಿಯೋಡು ದಾಯಪಂಡ ನಮ್ಮ ಉರುಂಡೆ ಬೆಚ್ಚ ಬೆಚ್ಚನೆ ಒತ್ತುಂಡ ಈಸಿ ಆದು ಒತ್ತರ ಹಾಪುಡು. ಇಜಿಂಡ ಗಟ್ಟಿ ಆಯ್ ಬೊಕ್ಕ ಅವು ಒತ್ತರೆಗೆ ಬಂಗ ಐಕೋಸ್ಟ್ರಾದೆ ಉರುಂಡೆ ಜಾಸ್ತಿ ಬೇಯರೆ ಬಲ್ಲಿ ಹದ ಆದುಪ್ಪುಡು. ಹದ ಅದು ಬೇಯ್ದಿತ್ತಂಡ ಬೊಕ್ಕ ಬೆಚ್ಚ ಬೆಚ್ಚ ಎತ್ತಂಡ ಒತ್ತರೆಗೆ ಸುಲಾಭ ಆಪುಡು. ಇತ್ತೆ ನಮ್ಮ ಉರುಂಡೆ ಬೇಯರದೀತಿನ ಹಿಡ್ದು 2-3 ಉರುಂಡೆ ಎತ್ತದು ಅವೆನ್ ನಮ್ಮ ಚಕ್ಲಿದ ಅಂಡೆಗೆ ಪಾಡೋನ್ಗ. ಉಂದೆನ್ನ ಒಂಜಿ ಪ್ಲೇಟ್ಗೆ ರೌಂಡ್ ಅದು ಒತ್ತೊಂಪೋಯಿ ಅಂಡೆ ಪಾಡ್ದಿನ ಉಂಡೆ ಕಾರ್ಲಿ ಆನ ಮುಟ ಒತ್ತೊಂದು ಪೋಯಿ ನಾನು ಒಂದೇನು ಬೇತೆ ಬಾಜನಗು ಪಾಡ್ದು ಗ್ಯಾಸ್ ದೀದಿತ್ತಿನಂಚಿನ ಉಂಡೆಲೆಡು 2-3 ಉರುಂಡೆಲೆನಂದೆತ್ತದು ನಮ್ಮ ಅವೆನು ಕೂಡ ಒತ್ತುಗ. ಸೇಮಾಯಿ ದಡ್ಡೆನು ತೀಪೆ ತಾರಾಯದ ಪೇರು ದೊಟ್ಟುಗು ತಿಂಡ ಬಾರಿ ಶೋಕ ಹಾಪುಂಡು. ಅತ್ತ ಸೇಮಾಯಿ ದಡ್ಡದ ಉಪ್ಪಿಟ್ಟು ಮಲ್ಪೊಲಿ ಇಜಿಂಡ ಉನೆನೆ ನುಂಗಾದು ಅಲ್ತು ಬೊಕ್ಕ ತುಂಬ ಸಮಯ ಮುಟ್ಟಾವೆನ್ ದೀದು ಬೊಕ್ಕಲಾಯ್ತ ಉಪ್ಪಿಟ್ಟು ಮಲ್ಪುವೆರು. ಇತ್ತೆ ನಮ್ಮ ವಿಧ ವಿಧವಾದ ಸವಿಯರಾಪಿನಂಚಿನ ಸೇಮಾಯಿ ದಡ್ಡೆ ರೆಡಿ. ಈ ರೆಸಿಪಿನ ನಿಕುಲ್ಲ ಟ್ರೈ ಮಲ್ಪುಲೆ ಎಂಚಾತನಂದು ಕಮೆಂಟ್ಸ್ ಪನ್ನೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಧನ್ವಿ ಹೋಮ್ ಕಿಚನ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬಾಯ್.